ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಮೂಲು ಬಂಗುಡೆ ಗಸಿ ಮಲ್ತೊಂದುಲ್ಲೆ ನಿಕ್ಲು ಇಂಚವರ ಬಂಗುಡೆ ಗಸಿ ಮಲ್ಪಲೆ ಅಪ್ಪಗ ಬಾರಿ ಶೋಕ ಆಪುಂಡು. ವರತ್ 2-3 ಸಲ ರಾತ್ ಟೇಸ್ಟ್ ಆಪುಂಡು. ಇಂಚ ಖಂಡಿತವರ ಟ್ರೈ ಮಲ್ತದು ಎಂಚ ಆತನಂದು ಪನ್ಲೆ ಬೊಕ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ ಬೊಕ ನಿಕ್ಲೆಗ್ ಈ ಎನ್ನ ವಿಡಿಯೋ ಎಂಚಾಂಡು ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಅಂಚನೆ ಕಮೆಂಟ್ ಮಲ್ತದು ಎಂಚಾತನಂದು ಪನ್ಲೆ ತುಲೆ ಬಂಗುಡೆ ಗಸಿ ತೊಟ್ಟು ಉರ್ಪೆಲ್ದ ನುಪ್ಪು ಬಾರಿ ಒಂಜಿ ಶೋಕದ ಕಾಂಬಿನೇಷನ್ ಅಪ್ಪಂಡ ಈ ಬಂಗುಡೆ ಗಸಿ ಎಂಚ ಮಲ್ದ ಅಂದು ಬಲೆ ತೂಕ ಅನ್ನಪೂರ್ಣೆ ಕಿಚನಡು. ಇನಿ ತುಲೆ ಮುಲ್ಪಯನ ಮೀನನ್ನು ಫಸ್ಟಿಗೆ ಸಜ್ಜೆ ಮಲ್ತದ್ದು ಒಂದೇ ಕ್ಲೀನ್ ಮಲ್ತದ್ದು ಒಂದೇ ಒಂಜಿ 2-3 ಸಲ ಲುಂಬುದು ಕೊಣತ್ತಿವಂಡೆ ಒಂದೇ ಸೈಡ್ ದೀಕ ಇತ್ತೆ ಫಸ್ಟ್ ನೆಕ್ ಮಸಾಲ ರೆಡಿ ಮಲ್ಪೊಡು. ಇತ್ತೆ ಒಂಜಿ ಬಾಣಲೆಡೆಯನ್ನು ಚೂರು ತಾರದೆಣ್ಣೆ ಪಾಡ್ಯ ಒಂಜರೆ ಸ್ಪೂನ್ ದಾತು ಅವು ಆತು ಐಕಿತ್ತೆ ಫಸ್ಟ್ ಯಾನು ಕೆಂಪು ಮುಂಚಿ ಒಂತೆ ಪಾಡ್ಯ ಎನ್ನ ಕೈಟು ಒಂಜಿ ಪುಂಡಿ ಅವು ಆತು ಕೆಂಪು ಮುಂಚಿ ಪಾಡ್ಯ ಇದು ಕೆಂಪು ಮುಂಚಿ ಒಂತೆ ಫ್ರೈ ಆಂಡುತ್ತುಲೆ ಅವೇಡ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಚೂರು ಎಡ್ಡೆ ಮುಂಚಿ ಪಾಡುಡು ಏನ ಮೀನ್ದ ಕ್ವಾಂಟಿಟಿ ಒಂತೆ ಎಪ್ಪುನು ಅಂಚ ಮಸಾಲಾಗ ಸಾಮಲ್ಲ ಒಂತೆ ಪಾಡುಡು. ಜಾಸ್ತಿ ಮೀನ್ ದೇತೊಂಡ ಒಂತೆ ನೆತ್ತ ಮುಂಚಿ ಅವುಪುರಂತೆ ಜಾಸ್ತಿ ದೇತೊಂಡ್ಲೆ ಇದು ಮುಲ್ ಕೆಂಪು ಮುಂಚಿ ದಾಯಿಗೆ ಏನು ಕಮ್ಮಿ ದೇತೊಂದಿಂದ ನಿಕ್ಲೆ ಲಾಸ್ಟ್ ಪನ್ಪೆ ಬೊಕ್ಕ ಅಂತೆ ಚೂರು ಮೆತ್ತೆ ಪಾಡ್ಯ ಒವ್ವೇ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಪಾಡ್ನಾಗಲ್ಲ ಒಂಜಿ 2 ನಿಮಿಷ ಅವೇನು ಫ್ರೈ ಮಲ್ತದೆ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಪಾಡೊಡುತ್ತಲೆ ಇತ್ತೆ ಅನ್ನ ಜೀರಿಗೆ ಒಂಚೂರು ಪೊರ್ತು ಮೆತ್ತೆನು ಫ್ರೈ ಮಲ್ತದೆ ಬೊಕ್ಕ ಜೀರಿಗೆನ ಪಾಡ್ಯ ಇತ್ತೆ ಜೀರಿಗೆಲ್ಲ ಚೂರು ಫ್ರೈ ಮಲ್ತದೆ ಆಯಿ ಬೊಕ್ಕ ಕೊತ್ತಂಬರಿ ಪಾಡುವೆ ಒಂಜಿ ಸ್ಪೂನ್ ದಾತು ಜೀರಿಗೆ ತೊಂಡ ಆಯ್ತ ಡಬ್ಬಲ್ ಕೊತ್ತಂಬರಿ ಪಾಡೋಡು ನಾಗ ಒಂಜಿ 2-3 ಸ್ಪೂನು ಕೊತ್ತಂಬರಿ ಪಾಡ್ಯ ನಾನು ಇದು ಒಂದೇನು ನೀಟಾದ ನಮ್ಮ ಫ್ರೈ ಮಲ್ಪುಗ ಕೊತ್ತಂಬರಿ ಮಸ್ತ್ ಕರುಂಚರೆ ಬಲ್ಲಿ ಒಂಜಿ ಫ್ರೈ ಅವನ ಗಮ್ಮ ಅಂದು ಪರಿಮಳ ಬರ್ಪುಂಡು ಆತು ಫ್ರೈ ಆಂಡ ಯಾವು ಇತ್ತೆ ನಮ್ಮ ನೆಕ್ಸ್ಟ್ ಮೀನ್ದ ಕಚ್ಪತ್ತ ಅಂಚ ಓಮ್ ಕಾಳು ಪನ್ಪೆರು ಓಮನ್ನು ಒಂಜಿ ಅರ್ಧ ಸ್ಪೂನ್ ದಾತು ಓಮಲ್ಲ ಪಾಡ್ಯ ಓಮಲ್ಲ ಕೊತ್ತಂಬರಿಲ್ಲ ಜಾಸ್ತಿ ಫ್ರೈ ಮಲ್ಪುನ ಬುಡ್ಚಿ ನಮ್ಮ ಇತ್ತೆ ಒವ್ವೇ ಅವಡ ಇಂಗ್ರೀಡಿಯೆಂಟ್ಸ್ ಒಂದು ಪಾಡ್ದನ ಅವೇನು ಪೂರ ಜಾಸ್ತಿ ಫ್ರೈ ಮಲ್ಪರೆ ಬಲ್ಲಿ ಮೀಡಿಯಮ್ ಮತ್ತು ಲೋ ಫ್ಲೇಮ್ಡ್ ಫ್ರೈ ಮಲ್ತು ಇತ್ತೆ ಯಾವತ್ತುಲೆ ಅವು ನಮಕ್ ಓಮದ ಪರಿಮಳ ಬರೆ ಸ್ಟಾರ್ಟ್ ಅವನೇ ಗ್ಯಾಸ್ ಬಂದ್ ಮಲ್ತನ ಅಂಡುತ್ತುಲೆ ಇದೊಂದು ಅಂಚನೆ ಇಪ್ಪಡು ಇತ್ತೆ ನೆಕ್ ಬೆಳ್ಳುಳ್ಳಿ ಗ್ಯಾಸ್ ಬಂದ್ ಮಲ್ತದೆ ಐಕ್ ಅರ್ಧ ನೀರುಳ್ಳಿ ಬೆಳ್ಳುಳ್ಳಿ 10 ಸಲಾವು ಒಂಜಿ ಎಲ್ಯ ಪೀಸ್ ಶುಂಠಿ ತುಲೆ ಮೂಲು ಕಾಯಿ ಮುಂಚಿ ಒಂಜಿ 5 ಆಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಐಕೆ ಯಾನು ಕೆಂಪು ಮುಂಚಿ ಕಮ್ಮಿ ದೆತ್ತೊನ್ನಿ ಇತ್ತೆ ಯಾನು ತುಲೆ ಒಂಜಿ ಲಿಂಬೆ ದಾತು ಮಲ್ಲ ಪುಳಿ ನಿಕ್ಲೆಗೇತು ಮೀನ್ದ ಕ್ವಾಂಟಿಟಿ ತೂದು ಪುಳಿ ಪಾಡೊಂದೆ ಇತ್ತೆ ನಮ್ಮ ಮುಂದೇನು ಸಣ್ಣ ಕಡೆದು ಕೊನೋಡು. ಫ್ರೆಂಡ್ಸ್ ಇಂಚವರ ಮೀನ್ದ ಗಸಿ ಮಲ್ತು ತೂಲೆ ಖಂಡಿತ ಪೂರಕ್ಲೆಗ್ಲ ಇಷ್ಟ ಆಪುಂಡು ಇಂಚ ಮಸಾಲ ಮಲ್ತಾರ್ಡ ಇದು ತುಲೆ ನಮ್ಮೊಂದು ಫ್ರೈ ಮಲ್ತಿತ್ತಿನ ಬೊಕ್ಕ ನೀರುಳ್ಳಿ ಕಾಯಿ ಮುಂಚಿ ಅವೇನು ಪೂರ ಅವೇ ಮಿಕ್ಸಿ ಜಾರಿಗೆ ಪಾಡ್ದು ಸಣ್ಣ ಕಡೆದು ಕೊಣರ್ಕ ಉರ್ಪೆಲ್ ಅರಿತ ಉನ್ಪುಗಂತೂ ಮಸ್ತ್ ಶೋಕ್ ಕಾಂಬಿನೇಷನ್ ಒಂದು ಬೊಕ್ಕ ಬುಡಂಡ ಓಡ್ ರೊಟ್ಟಿ ಆತನ ಕಪ್ಪ ರೊಟ್ಟಿ ಬನ್ಪೇರು ಐಕ್ಲ ಭಾರಿ ಶೋಕ್ ಆಪುಂಡು ಉನಿಯರೆಗ್ ತುಲೆ ಇದೆ ಯಾನು ಒಂದಿನ ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣರ್ಪೆ ಯಾನು ಸುಮಾರು ವೀಡಿಯೋಸನ್ನು ಮಾತ ಅಪ್ಲೋಡ್ ಮಲ್ತದೆ ಅವೆಲ್ಲ ಅವರ ತೋಲೆ ಎಂಚಾತಣಂದು ಪನ್ಲೆ ತುಲೆ ಇತ್ತೆ ಚೂರು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಕ್ಕ ಇತ್ಯಾನು ಒಂಜಿ ಬಿಸಲೆಗೆ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಒಂಜಿ 3 ಕಾಯಿ ಮುಂಚಿ ಒಂಜಿ ಎಲ್ಯ ಪೀಸ್ ಶುಂಠಿ ಒಂದೇನು ಪೂರ ಕಟ್ ಮಲ್ತಿ ಒಂದೆತ ಅವೇನು ಅವು ಬಿಸಲಿಗೆ ಪಾಡ್ಯ ಮೀನ್ದ ಕಚ್ಪುನು ಬಿಸಲೆಡ್ ಮಲ್ತನ ಅವು ಟೇಸ್ಟೇ ಭಾರಿ ಶೋಕ್ ಆಪುಂಡು ತುಲೆ ಇತ್ತೆ ನೆಕ್ಸ್ಟ್ ನೆಕ್ ನಮ್ಮ ಮಂಜಲ್ದ ಪುಡಿ ಬೊಕ್ಕ ಉಪ್ಪು ನಮಕ್ ಏತು ಉಪ್ಪು ಬೋಡ ನಮ್ಮ ಟೇಸ್ಟ್ಗೆ ಆತು ಉಪ್ಪು ಪಾಡೊಂಡ ಆಂಡ್
ಏನು ಫಸ್ಟಿಗೆ ಒಂದೇನು ಮಾತ ದಾಯಿಗೆ ಪಾಡ್ನು ಪಂಡ ಉಪ್ಪು ನಮ್ಮ ಇತ್ತೆ ಅರೆಪು ಕೊದ್ದೆವನಗನೆ ಒಂದೇನು ಬೊಕ್ಕಾಂಡಲ ಪಾಡು ಲೈಕ್ ಸ್ಟಾರ್ಟಿಂಗ್ ಇಡೆ ಪಾಡ್ಯೆ ಇದ್ದದಲ್ಲಿ ಒಂದು ಮಸಾಲೆಲ್ಲ ಸಣ್ಣ ಕಡೆದು ಕೊಣತಿದೆ ಒಂದೆಲ್ಲ ನಮ್ಮನೆಕ್ಕ ಪಾಡ್ಗ ಈ ಬಿಸಲಿಗೆ ಪಾಡ್ದು ಫಸ್ಟಿಗೆ ಪೂರ ಮಿಕ್ಸ್ ಮಲ್ತದ ಬೊಕ್ಕ ಗ್ಯಾಸ್ ಇಡು ದೀಂಡ ಆಂಡ್ ಇತ್ತೆ ನಮ್ಮ ನೆಕ್ಸ್ಟ್ ನೀರು ಪಾಡ್ಗ ಒಂದು ಮಿಕ್ಸಿನ ಚೂರು ತೊರಲ್ತದ ಐಕೆ ಕೂಟುವೆ ಏನೊಂಜಿ ತೊಲೆ ಒಂತೆ ನೀರು ಪಾಡಿ 2 ಗ್ಲಾಸ್ ತಾತ ನೆಕ್ ನೀರು ಪಾಡ್ದು ತೊರಲ್ತದ ಅವು ಮಿಕ್ಸಿನ ತೊರಲ್ತದ ಬಿಸಲೆಗೆ ಪಾಡ್ವೆ ಅರೆಪ್ಪುಗು ಬೊಕ್ಕ ನಮ್ಮ ನೀರು ಬೋಡ ಬುಡ್ಚಂತ ಅವಿನ ಅರೆಪ್ಪುನ ಮಿಕ್ಸ್ ಮಲ್ತು ತೂವನ್ಗ ಒಲೆ ಇಂಚ ಮಿಕ್ಸ್ ಮಲ್ಪನ ಗೊತ್ತಾಪುಂಡು ಮಸ್ತ್ ದಪ್ಪ ಬೊಡ್ಚಿ ಅಂಚನೆ ಮಸ್ತ್ ತಿಲ್ಪುಲ ಮಲ್ಪರೆ ಪೊಡ್ಚಿ ದಯಪಂಡ ಈ ಮಸಾಲ ನಮ್ಮ ಮೀನಿಗೆ ಶೋಕಾದ ಪತ್ತು ದಿಪ್ಪುಡು ಅಪಗನೆ ಈ ಬಂಗುಡೆ ಗಸಿ ಒಂಜಿ ಭಾರಿ ಶೋಕ ಆಪುಂಡು ತಿನ್ನಿರೆ ತುಲೆ ಫ್ರೆಂಡ್ಸ್ ಒಂದು ದಪ್ಪ ಉಂಡು ಈತ ದಪ್ಪ ಬುಡ್ಚಿ ನಮ್ಮ ಯಾನ್ ಮುಲ್ಪ ಕೂಡ 1 ಗ್ಲಾಸ್ ನೀರು ಪಾಡೊಂದುಲ್ಲೆ ತುಲೆ ಇತ್ತೆ ಮಿಕ್ಸ್ ಮಲ್ತೆ ಇತ್ತೆ ಒಂದು ಯಾವು ತುಲೆ ಈತ ದಪ್ಪ ಇತ್ತಂಡ ಯಾವು ಇತ್ತೆ ನಮ್ಮ ಒಂದೇನು ಗ್ಯಾಸ್ ಹಿಡ್ದೀಕ ತುಲೆ ಗ್ಯಾಸ್ ಹಿಡ್ದಿಯೇ ಕೊದ್ಯರೆ ಗ್ಯಾಸ್ ಹಿಡು ಕೊದ್ಯರೆಗೆ ದಿಯೆ ಒಂದು ಕೊದ್ದೆಡು ನಮ್ಮ ಮುಚ್ಚಲ ಮುಚ್ಚಿದ ಬುಡ್ಕ ತುಲೆ ಒಂಜಿ 5-10 ನಿಮಿಷವನ ಇಂಚ ಕೊದ್ದುಂಡು ಆ ಯಾವುಜೊಂದು ಸರಿ ಕೊದ್ದೋಡು ಈತ ಕೊದ್ದಿಂಡ ಮೀನು ಪಾಡ್ರೆ ಆಪುಜಿ ನನ್ನೆಲ್ಲ ಸರಿ ಕೊದ್ದೋಡು ಒಂಜಿ ರೌಂಡ್ ನಮ್ಮ ನೀರುಳ್ಳಿ ಟೊಮೆಟೊ ಪಾಡ್ದತ್ತ ಅವು ಬೇಯೋಡು ಅವಿಡ್ಬೊಕ್ಕ ನಮ್ಮ ಮೀನನ್ನು ಪಾಡ್ಗ ತುಲೆ ಇಂಚ ತುಲೆ ಗುಳ್ಳೆ ಬರ್ಪುಂಡು ಕೊದ್ದಿನಾಗ ಈತ ಕೊದ್ದಿನಪ್ಪಾಗ ನಮ್ಮ ನೆಕ್ಸ್ಟ್ ನನ್ನ ಮೀನನ್ನು ಪಾಡ್ಗ ಇತ್ತೆ ನಮ್ಮ ಮುಲ್ಪ ಮೀನು ಪಾಡ್ವೆಯನ ಇತ್ತೆ ತುಲೆ ಯಾನು ಪೂರಾ ಮೀನೆಲ್ಲ ನೆಕ್ ಪಾಡೊಂಡೆ ಬೊಕ್ಕ ನಮ್ಮ ಹೊರ ಚೌಂಟುಡು ಮಿಕ್ಸ್ ಮಲ್ತದು ಇಂಚ ಇತ್ತೆ ಮಾತ್ರ ಚೌಂಟುಡು ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಡು ಮೀನನ್ನು ಬೊಕ್ಕ ಮಿಡಲಿಡು ಚೌಂಟು ಪಾಡಿಯರೆ ಪೋರೆ ಬಲ್ಲಿ ಮಿಡ್ಲಿಡು ಮಿನಿ ಚೌಂಟು ಪಾಡಂಡ ಅವು ಮೀನು ಕಲ್ಲಡ್ಡುಂಡು ಇತ್ತೆ ಫಸ್ಟ್ ಮೀನು ಗಟ್ಟಿ ಪುಣತ ಅಂಚಾನ ಚೌಂಟುಡೋರ ತಿರ್ಗದು ಇತ್ತೆ ಮುಚ್ಚಲ ಮುಚ್ಚಿದು ಕೊದ್ಯರೆ ಬಿಡ್ಕ ಒಂಜಿ 10 ನಿಮಿಷ ಕೊದ್ಯಾಡು ತುಲೆ 10 ನಿಮಿಷ ಕೊದ್ದಿಡ್ದುಂಬು ಮಿಡ್ಲಿಡೋರ ನಮ್ಮ ಇಂಚ ಬಿಸಲೇನು ತಿರ್ಗ ಹೊಡ್ತುಲೆ ಇಂಚ ತಿರ್ಗದು ಅಡಿ ಪತ್ತಂದಿಲಕ್ಕ ಇಂಚ ತಿರ್ಗದು ಕೂಡ ಮುಚ್ಚಲ ಮುಚ್ಚಿದು ಬೇಯರೆ ಬಿಡೋಡು ಇಂಚಿನೊಂಜಿ ಮಿಡ್ಲಿಡು ಒಂಜಿ 2 ಸಲ 2-3 ಸಲ ಇಂಚನೆ ಬಿಸಲೇನು ತಿರ್ಗದು ತುಲೆ ಇಂಚ ತಿರ್ಗದು ದೀವೋಡು ಒಟ್ಟು ಮೀನು ಪಾಡಿಬೊಕ್ಕ ಒಂಜಿ 10-15 ನಿಮಿಷ ಒಂದು ಫುಲ್ ಫ್ಲೇಮ್ಡು ಕೊದ್ದೋಡು ಮೀನು ಬೇಯೋಡು ನಮ್ಮ ಅಂಚ ತುಲೆ ಇದೊಂದು ಮೀನು ಬೇಯ್ತುಂಡು ಯಾನೊಂಜಿ 2-3 ಸಲ ಮಿಡಲಿಡು ಅಂಜ ತಿರ್ಗ ತುಲೆ ಮೀನಿಗೆ ಎತ್ತು ಶೋಕ್ ಮಸಾಲ ಪತ್ತದುಂಡು ತುಲೆ ಇಂಚ ಆಯ್ತಾ ಗಸಿ ಮೀನಿಗೆ ಶೋಕ್ ಮೇಲಿಗೆ ಕೋಟಿಂಗ್ ಆದಿಪ್ಪುಡು ಅಪ್ಪಗ ಮೀನ್ದ ಗಸಿ ಭಾರಿ ಸೂಪರ್ ಆಪುಂಡು ಬೋಡಂಡ ನಿಕುಲು ಕೊತ್ತಂಬರಿ ಸೊಪ್ಪು ಪಾಡೊನ್ನುಲಿ ಇತ್ತೆ ತುಲೆ ಯಾನು ಒಂಜಿ ಪ್ಲೇಟಿಗೆ ಉರ್ಪೆಲ್ ಉಪ್ಪು 5 ತೊಟ್ಟಿಗೆ ಬಂಗುಡೆದ ಗಸಿ ಒಂಜಿ ಮಜಾನೇ ಬೇತೆ ನಿಕ್ಲಿಗೆ ಒಂದು ಎನ್ನ ಈ ವಿಡಿಯೋ ಇಷ್ಟ ಅಂಡಂದು ಎನ್ನುವೆ ನಿಗ್ಲು ಇಂಚವರ ಖಂಡಿತ ಟ್ರೈ ಮಲ್ತು ತುಲೆ ನಿಕ್ಲಿಗೆ ಖಂಡಿತ ಇಷ್ಟ ಆಪುಂಡು ಇಂಚ ಮಲ್ತಂಡ ಮೀನ್ದ ಗಸಿ ಅಪಂಡ ನಿಕ್ಲಿಗೆ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರಿಯರೆ ಮರ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಕೊಡೋರ ಪನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಪೂರಕ್ಲೆಗ್ಲ ಶೇರ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪಲೆ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.